ನಮಸ್ಕಾರ ಬರ್ತೀರಿ ಕೆಂಚಲ್ಲ ಸಬ್ಸ್ಕ್ರೈಬ್ ಮಲ್ಪಂದೆ ವಿಡಿಯೋ ತೊಗೊಂಡಿತ್ತಾಡಿ ತೆರೆ ಸಬ್ಸ್ಕ್ರೈಬ್ ಮಲ್ಪಲಿ 5,000 ಸಬ್ಸ್ಕ್ರೈಬ್ ಐನತ್ತು ಬೇಗ ಕಂಪ್ಲೀಟ್ ಮಲ್ಪಲಿ ಮಲ್ಲ ಥ್ಯಾಂಕ್ಸ್ ಬಂಡ ದಾದ ಬಂಡ ಇತ್ತೆ ದುಂಬುರ್ದು 500 ಸಬ್ಸ್ಕ್ರೈಬ್ ಜಾಸ್ತಿ ಅಂತ ಜಸ್ಟ್ ಆ್ಯಂಡ್ 1 ವೀಕ್ ಕಂಟಿನ್ಯೂ ವಿಡಿಯೋ ಬಿಡಿಯೆ ಐನತ್ತು ಸಬ್ಸ್ಕ್ರೈಬ್ ಜಾಸ್ತಿ ಅಂತ ದಾದನ ಒಂಜಿ ಖುಷಿ ಆವೊಂದುಂಡು ಅಂಚೆನೆ ವಿಡಿಯೋ ಮಾನಿಟೈಸ್ ಆದ್ ಇದ ಬುಟ್ಟ ಕಾಸು ಬರನ್ನಾಗ ಹಣ ಅಕೌಂಟ್ಗೆ ಇದ ಮುಟ್ಟ ಬೇಜಿ ನನ್ನ ವ್ಯಾಲೆಟ್ಗೆ $1 ಚಿಲ್ಲರಿ $1 ಮುಟ್ಟ ಆಂಡು ಪಂಡ ಮೊರಂದ ಕಂಟಿನ್ಯೂ ವಿಡಿಯೋಗು ಸೊ ಶೇರ್ ಮಲ್ದಿನ ಮಾತಾಡಿಗ್ಲ ಥ್ಯಾಂಕ್ಸ್ ಇಂಚೆನೆ ಶೇರ್ ಮಲ್ಪ್ಲೆ ಇಂಚೆನೆ ಸಪೋರ್ಟ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಡಿಸ್ಲೈಕ್ ಮಲ್ಪ್ಲೆ ಪಂಡ ಡಿಸ್ಲೈಕ್ ಮಲ್ಪ್ ಐ ಲವ್ ಮೈ ಹೇಟರ್ಸ್ ಬಿಕಾಸ್ ದಾಪಂಡ ಏರ್ ಎನ್ನ ಸಬ್ಸ್ಕ್ರೈಬರ್ ಆಗ್ಲಪ್ಪ ಐದು ನಿಕ್ಕಲ್ ಪೋದು ವಿಡಿಯೋ ಡಿಸ್ಲೈಕ್ ಮಲ್ಪರ ಇಂಕ ಹೋದ ನಂಗೆ ಖುಷಿ ಆಪುಂಡು ಏನನ್ನೇ ಅಲ್ಪ್ಲೆ ಸಬ್ಸ್ಕ್ರೈಬ್ ಅಂಜಿ ಮಲ್ಪ್ಲೆ ಎನಿತ ವಿಡಿಯೋ ದಾದ ಪಂಡ ಇಂಚೆನೆ ಮೂಲ ಬೆಲೆದಲ್ಪೊಲ್ಲೆ ಕರೆಕ್ಟ್ ಪಾತೆರ್ನ ಕೇಂಜಿಂದ ಸಾರಿ ವಿಡಿಯೋಗೆ ನಮ್ಮ ಟೀಮ್ದ ಎನ್ನ ಪರ್ಸ್ನಲ್ ಆಯ್ತು ನಮ್ಮ ಟೀಮ್ದ ಫಸ್ಟ್ ಯೂಟ್ಯೂಬ್ ವಿಡಿಯೋ ಪಂಡ ಪಲ್ಲೆದು ಗೊತ್ತುಜ ಹೆಚ್ಚಿನ ಕುಲ್ ಪಂಡ ಏನ ದುಂಬೂರ್ದಿಂಚ ಫಾಲೋ ಮಾಡಿನ ಕುಲ್ ಎನ್ನ ಸಬ್ಸ್ಕ್ರೈಬರ್ನ ಕುಲ್ ಪನ್ವೇರ್ ಕರೆಕ್ಟೇ ಫೈಟ್ದ ವಿಡಿಯೋ ಆಂಡ ಕರೆಕ್ಟೇ ಫೈಟ್ ದತ್ತ ಅವು ಎನ್ನ ಚಾನಲ್ದ ಫಸ್ಟ್ ವಿಡಿಯೋ ಆಂಡ ನಮ್ಮ ಟೀಮ್ದ ಫಸ್ಟ್ ವಿಡಿಯೋ ಪಂಡ ಕಬಲಿ ತುಳು ಟ್ರೈಲರ್ ಬಂದು ಪಂಡ ನಾನು ಅದಾಗ ಫೈನಲ್ ಇಯರ್ ಪೋನಿತ್ತೆ ಅದಾಗ ನರಂಗಕ್ಲ ವಿಡಿಯೋದ ಮತ್ತು ಮೊದಲು ಜೋರಿತ್ತು ವಿಡಿಯೋ ದಿಪ್ಪನ ಮತ್ತು ಬಕ್ಕ ಮೇಯ್ನ್ ಪರಂಗಿ ಬಂಡ ಅಭಿಷೇಕ್ ಕುಲಾಲ್ ಬಂದು ಈಗ ಮತ್ತು ಯೂಟ್ಯೂಬ್ ಬರ್ರೆ ಒಂಜಿ ಸೈಡ್ ಮೇಯ್ನ್ ರೀಸನ್ ಆಯ್ನಿ ಆಯ್ಗ ಶಾರ್ಟ್ ಫಿಲ್ಮ್ದ ಮರಲಿ ಇತ್ತೆ ಟಚ್ ಸ್ಕ್ರೀನ್ ಮೊಬೈಲ್ ಎದ ಬೈದ್ರೆ ಅದಾಗ ನಿತ್ತದು ಆಯೆಲ್ಲ ನರಂಗೆಲ್ಲ ಎದಾಗೆಲ್ಲ ಫೋನ್ ಇತ್ತೇರು ಮೊಬೈಲ್ ಮತ್ತೊಂದು ಆ್ಯಕ್ಚುಲಿ ಅವು ಮತ್ತು ವೀಡಿಯೋದು ಕೆಲವು ಏನಾಡು ಉಂಡು ನೆಕ್ಸ್ಟ್ ವ್ಲಾಗ್ ತೋಪವೆ ಐ ಫೌಂಡ್ ಮೈ ಓಲ್ಡ್ ಹಾರ್ಡ್ ಡಿಸ್ಕ್ ದಾಬ್ದ ಪಂಡ ಎನ್ನ ದುಮ್ಮದ ಹಾರ್ಡ್ ಡಿಸ್ಕ್ ಹೆಂಗೆ ತಿಕ್ಕಿದ್ದು ಕೆಲವು ಮತ್ತು ಓಲ್ಡ್ ಮರಲೇನ ಮತ್ತು ವೀಡಿಯೋ ಉಂಟು ತೋಪವೆ ನಿಕಲಿ ನನ್ನವರ ಎಸ್ ಒಂದು ವೀಡಿಯೋ ತೋಪವೆ ತೂಲಿ ಮೇ ಬಿ ಹೆಚ್ಚಿನ ಕಲಿಗೆ ಇಷ್ಟ ಒಂದು ಪಂಡ ಓಲ್ಡ್ ಮಸ್ತ್ ಓಲ್ಡ್ ವೀಡಿಯೋ ಒಂಜಿ 5 ವರ್ಷ ಆನಂದೇನೆ ಅದಾಗ ಫಿಲ್ಮ್ ಅವ್ರು ಎಡಿಟ್ ಮಲ್ದಿ ನಾವು ಫಿಲ್ಮ್ ಅವ್ರು ಬಂಡ ಓಲ್ಡ್ ವರ್ಷನ್ ಫಿಲ್ಮ್ ಅವ್ರು ಅದಾಗ ಏನ ಕ್ರಿಯೇಟಿವಿಟಿ ಇವಾಗ ವಿಡಿಯೋಗ್ರಫಿ ಎಂಚಂದ ಮತ್ತು ಗೊತ್ತಿದ್ದು ಒಂಜಿ ಗಮ್ಮತ್ತಿಗೆ ಇಂಚೆ ಟೈಮ್ ಪಾಸ್ ಮಲ್ದಿನಿ ಪಂಡ ನಮ್ಮ ಕೆಸರಡು ಒಂಜಿ ದಿನ ಪ್ರೋಗ್ರಾಮ್ ಇತ್ತು ಅಡೆ ಬೋಪ್ನಕುಲು ಅಡೆ ಬೋನ ಮಾತು ಒಟ್ಟುಗಾಯ ಐಟ ಸ್ಪೆಷಾಲಿಟಿ ಏನೋ ಅನ್ನಗ ಐಟು ಗೋನೆಲೊಲ್ಲಿ ಪ್ರಸಾದಲೊಲ್ಲಿ ಪೂವೆಲೊಲ್ಲಿ ಬೊಕ್ಕ ಲಕ್ಷ್ಮೀಶಲ್ಲಿ ನರಂಗಿಯಲ್ಲಿ ಮೇಯ್ನ್ ಅವಿ ಪರಂಗಿಲ್ಲಿ ಮುಕಲ್ ಮತ್ತು ಒಲ್ಲೇರು ವಿಡಿಯೋ ಪ್ಲೇ ಮಲ್ಪ ತುಲೆ ಸಬ್ಸ್ಕ್ರೈಬ್ ಮಾಡ್ತೀನಿ ಎಸ್ ಇಮೇನೆ ಅಭಿಷೇಕ್ ಕುಲಾಲ್ ಪಂಡ ಇಮೇನೆ ಕಲೆ ಮತ್ತು ಶಾರ್ಟ್ ಫಿಲ್ಮ್ದ ಒಂಜಿ ಮರಳು ಸುರ ಅವರ ಮೇಯ್ನ್ ರೀಸನ್ ஆமா நீங்க என்ன கேங்ஸ்டரா நீங்க ಗಸ್ಟಿಗಳು ತೂವಲ್ಲಿ ಹೆಂಗಲ್ಲ ಗ್ಯಾಂಗ್ ಅದಾಗ ಎಂಚೆತ್ತರಂದು ಅಯ್ಯೋ ದೇವರೇ ಎಂಚೆ ಇತ್ತೆ ಮಾರ ಯಾರು ಒಂದು ಬ್ಲೂ ಕಲರ್ ಡ್ರೆಸ್ದ ಗೋನೆ ಈ ಸೈಡ್ದ ರಕ್ಷಿತ್ ಮಿತ್ತದ ಪ್ರಸಾದ್ ಅವು ಆ ಸೈಡ್ದ ಮಾಸ್ಟರ್ನ ಮಗಿ ಯಾರೊಂಜಿ ಮಂಗನ ಚೆತ್ತೆ ಗಡ್ಡ ಮೀಸೆ ಮತ್ತ ಇಪ್ಪಂದೆ ಒಂದು ಸುದ್ದಿತ ಬಗ್ಗೆ ಪಾತ್ರೆ ಬಸ್ತುಂಟು ಒಂದು ಪಂಡಗಳಿಗೆ ಬ್ಯಾಕ್ಗ್ರೌಂಡ್ ತೋಜನ ಸುದ್ದೆ ನಮ್ಮ ಓಲ್ಡ್ ಪಿಲಿಯುಡ್ದ ಸುದ್ದೆ ಬಂದು ಒಂದು ಸುದ್ದಿಯರ್ದೋಸ್ಕರ ಹೆಂಗಲಿ ಮಸ್ತ್ ಸಲ ರಜೆ ಮತ ತಿಕ್ಕಿದ್ದು ಕಾಲೇಜಿನ ಮತ ಒಂದು ಎದಗೆಲ್ಲ ಮುರ್ಕೊಂಡಿತ್ತು ನಾಡ ಇತ್ತೆ ಲೈಕ್ ಮಾಲ್ತು ಬ್ರಿಡ್ಜ್ ಮಾಲ್ದೇರಿ ಅಂಚಾದಿತ್ತೆ ಮುರ್ಕೊಂಡಿದ್ದಿ ತುಳುದಾಗ ಮಾತ ಮೀಸದಿ ಒಂದು ಲುಂಗಿ ಕಾಟ ಒಂದು ಪಯ್ಯದೊಂದು ಒಂದು ಕಲ್ಲಿಗೆ ತಂದು ಪೂರ ನೇರ ನಿಕ್ಕು ಏರು ನಂದರ್ಯ ಒಂದು ಕೆಸರಡೊಂದಿನ ಪ್ರೋಗ್ರಾಮ್ ದಲ್ಪ ಬಲ್ಪುನ ಒಂದೇಟು ನರಂಗಿ ಬೂರ್ದು ಕೆಟ್ಟೊಂದು ಪಿರ ಬಾರ್ಬರ್ಪಿ ಅವೇ ಬೂರಿನೇ ನರಂಗಿ ವಸ್ಮಿಸಿ ನರಂಗಿ ಅವಿನಾಶ್ ಒಂದು ವಿಡಿಯೋ ಐತಿ ಹೆಚ್ಚಿನ ಕಲೆಗೆ ಇಷ್ಟ ಅದಕ್ಕೊಂದು ಎನ್ನುವೆ ಇಷ್ಟ ಅಂತ ಲೈಕ್ ಮಲ್ಪಲಿ ಶೇರ್ ಮಲ್ಪರೆ ಶೇರ್ ಮಲ್ಪಲಿ ಒಂಜಿ ಹೆಣ್ಣಿಗಳ ಫ್ರೆಂಡ್ನ ಕಂಡ ಪಲ್ಲೆ ಒಂಜಿ ರಪ ಸಬ್ಸ್ಕ್ರೈಬ್ ಮಲ್ಪರೆ ನನಗೆ ಇತ್ತು 5,000ಗೆ ಜಸ್ಟ್ 500 ಒಂದು ನಿಕಲಿ ಮಲ್ಲ ವಿಷಯ ಆಯ್ತು ಬೇಗ ಸಬ್ಸ್ಕ್ರೈಬ್ ಮಲ್ಪಲಿ ನೆಕ್ಸ್ಟ್ ಇಂಜಿತ್ ನನ್ನ ವೀಡಿಯೋ ಮತ್ತು ಬೋರ್ಡನ್ನ ಕಮೆಂಟ್ ಪಲ್ಲೆ ತುಕ ಪಾಡೊಂದು ತಿಕ್ಕಿನಾಗ ಫ್ರೀ ಪುನಾಗ ಥ್ಯಾಂಕ್ ಯು.